ನಮಸ್ಕಾರ. ಯಾರು ನಿಗಲ್ನ ಮೋಕಿದ ಅಶ್ವಿನಿ ಆರ್ ಶೆಟ್ಟಿ ಬಲ್ಲಾಲ್ಸ್ ಕ್ಯಾಬ್ ಒಸುಗು ನಿಗಲೆಗ್ ಮಾತ ವೆಲ್ಕಮ್. ಮಾತಗಲ ಇಲ್ಲಡೆ ಸೇಫ್ ಆದ ಉಲ್ಲರಂದು ಎನ್ನುವೆ. ಇನಿ ಯಾನು ಕುಡಂಜಿ ಸಿಂಪಲ್ ಆಯ್ನ ಸೈಡ್ ಡಿಶ್ ದೊಟ್ಟು ಬೈದೆ ಪೈನಾಪಲ್ ಸಾಸಿವೆ ಪಜ್ಜಿ ಅರೆಪುನು ಪಾಡ್ದು ಮಲ್ಪುನ ಅಂಚಿತ್ತಿನ ಒಂಜಿ ಟೇಸ್ಟಿ ಆಯ್ನ ನಮ್ಮ ತುಳುನಾಡುದ ಸಾಂಪ್ರದಾಯಿಕವಾಯಿನ ಒಂಜಿ ಅಟ್ಟಿಲು ಸುಲಭವಾದ ಎಂಕಲು ಒಂದೇನು ಮಲ್ತನಲ್ಲಿ ನಿಗಲೆಗೆ ಮಾತ ಇಷ್ಟ ಆಪುಣದೇನದೆ ಅತ್ತಂದೆ ಒಂಜಿ ಪೈನಾಪಲ್ ಇತ್ತನ ಇಡೀ ಇಲ್ಲದಾಗಲೇ ಬೋಡಿತ್ತಿನ ಕೈಪುನ ಎಂಕಲ್ ರೆಡಿ ಮಲ್ತನಲ್ಲಿ ಒಂದೆಟ್ಟು ಈ ವಿಡಿಯೋ ಅತ್ತಂದೆ ರೆಸಿಪಿ ನಿಗಲೆಗೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್ ಶೇರ್ ಮಲ್ಪ್ಲೆ ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟುಗು ಎನ್ನ ಚಾನಲ್ ಅನ್ನು ಫಸ್ಟ್ ಟೈಮ್ ತೂಪಿನಗಲೆಂದಾಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಹಿಡಿತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಒಂದೇನು ಪ್ರೆಸ್ ಮಲ್ಪುನ ಇಡಸ್ರಾದ ನಿಗಲೆಗೆ ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋಸ್ ಡೈರೆಕ್ಟ್ ಆದ ಕೂಡಲೇ ರೀಚ್ ಆಪುಂಡು ನೋಟಿಫಿಕೇಶನ್ ಬರ್ಪುಂಡು ನಿಗಲೆಗೆ ಇಂಕ ಸಪೋರ್ಟ್ ಮಲ್ತಂದು ಪುನಃ ಮಾತಾಗಲೆಗ್ಲ ಥ್ಯಾಂಕ್ಸ್. ತುಲೆ ಒಂದು ಹದ ಸೈಜ್ದ ಒಂಜಿ ಪರಂದ ದಿನ ಪೈನಾಪಲ್ ದೆ ತಂದೆ ಅವನೈತೆ ಫಸ್ಟ್ ಕಟ್ ಮಲ್ಪುನ ಎಂಚ ಅಂದು ತೋಜಾವೆ ಯಾನ್ ಮುಟ್ಟತನೆ ಯೂಸ್ ಮಲ್ತದೆ ಕಟ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್ ಐತ ಜೊಟ್ಟು ಬೊಕ್ಕ ಪಿರಾವದ ಪೋರ್ಷನ್ ಕಟ್ ಮಲ್ತೆ ಐತ ಚೂಲಿನ್ಲ ನಿಧಾನವಾದ ನಮ್ಮ ದೆಪ್ಪುಗ ಮಸ್ತ್ ಕೇರ್ಫುಲ್ ಆದ ಮಲ್ಪುಣ ಐನ ಒಂಜಿ ಬೇಲೆ ಒಂದು ಮುಟ್ಟತನೆ ಮಸ್ತ್ ಪರ್ತೆ ಒಪ್ಪುಂಡು ಕೈಕ ತಾಗೋನ ಚಾನ್ಸಸ್ ಉಪ್ಪುಂಡು ಅಂಚಾದ ನಿಧಾನವಾದ ಮಲ್ತೊನ್ಲೆ ಪೂರ ಕಲೆ ತುಲೆ ಚೂಲಿ ಸುಮಾರ ಕಲೆ ಇತ್ತೆ ತುಲೆ ಅವೇನು ಎಂಚ ಕಟ್ ಮಲ್ಪುನಂತ ತೋಜಾವೆ ಸಮ ಅರ್ಧ ಭಾಗ ಮಲ್ತೆ ಈತ ಗೂಂಜಿನ ನಿಧಾನವಾದದ್ದು ಎತ್ತದು ಅವೇನು ಯೂಸ್ ಮಲ್ತಂದು ಇಜ್ಜಿ ಅನ್ ಕೈಪುಗು ಹೋಳುನು ಒಂದೆಡ್ದು ಕಿಂಜಲ ಮಲ್ಪೊಲಿ ಎಂಚ ಇಷ್ಟ ಆಪುಣು ನಿಗಲ್ನ ಇಲ್ಲಡು ಆ ಸೈಜ್ಡ್ ಕಟ್ ಮಲ್ತದ್ದಿ ಒನ್ಲೆ ಫ್ರೆಂಡ್ಸ್ ತುಲೆ ಅನೀತ್ ಮಲ್ಲ ಮಲ್ದೆ ಒಂದೇನು ಬೇಯ್ಪಾನ್ರೆ ಇಜ್ಜಿ ಅಂಚನೆ ಯೂಸ್ ಮಲ್ಪುನ ಎಂಕಲು ಪೈನಾಪಲ್ ನೀ ಕೈಪು ಬೋಡಿತನ ಇಂಗ್ರೀಡಿಯೆಂಟ್ಸ್ ತುಲೆ ಐಟ್ ಅರ್ಧದಾತ ಪೈನಾಪಲ್ ಚಾಪ್ ಮಲ್ತದೀತ ಯಾನ ಅದಾತ ಪೀಸ್ ಉಂಡು ಐಟ್ ಈಗ ಮಸಾಲಾಗದ ಒಂಜಿ ಬೌಲ್ ತಾರಾಯಿ ಸಾಸಿವೆ ಒಂಜರೆ ಟೇಬಲ್ ಸ್ಪೂನ್ ದಾತ್ ಒಂಜಿ 4-5 ಆಜಿ ಘಾಟಿ ಮುಂಚಿ ಖಾರ ಜಾಸ್ತಿ ಬೋಡು ಪನ್ಪಿನಾಗಲು ಘಾಟಿ ಮುಂಚಿನೇ ಜಾಸ್ತಿ ದೇತೊನ್ಲೆ ರುಚಿಕ ಬೋಡಾಯಿನಾತು ಉಪ್ಪು ಒಂದು ಮಾತ ಒಗ್ಗರಣೆದ ಇಂಗ್ರೀಡಿಯೆಂಟ್ಸ್ ತಾರಾಯಿದೆಣ್ಣೆ ಯೂಸ್ ಮಲ್ತಂದುಲ್ಲೆ ಸಾಸಿವೆ ಉರ್ದಬೇಳೆ ರೆಡ್ ಘಾಟಿ ಮುಂಚಿ ಪೊಲ್ತದು ಒಂತೆ ಕರಿಬೇವು ಈತೆ ಐಟಮ್ ಕಡೆವುನ ಸಾಮಾನನ್ನು ಓವೆನ್ಲ ಪೊತ್ಪರ ಇಜ್ಜಿ ಪಜ್ಜಿಯ ಕಡೆ ಒಂದುಲ್ಲೆ ಎಸ್ ಇತ್ತೆ ತೋಜಾವೆ ತುಲೆ ಬೌಲುಡಿತ್ತಿನ ತಾರಾಯಿನ ಮಿಕ್ಸಿ ಜಾರಿಗೆ ಟ್ರಾನ್ಸ್ಫರ್ ಮಲ್ತೆ ಒಂದು ಘಾಟಿ ಮುಂಚಿ 4-5 ಆಜಿ ಒಂಜರೆ ಟೇಬಲ್ ಸ್ಪೂನ್ ದಾತ ಸಾಸಿವೆ ಈತೈನ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆ ಒಂದೋಡು ಖಾರಾಗ ಎಂಕಲ್ ಘಾಟಿ ಮುಂಚಿ ಮಾತ್ರ ಯೂಸ್ ಮಲ್ತಂದುಲ್ಲ ಗ್ರೀನ್ ಚಿಲ್ಲಿದಲ್ಲ ಪಾಡುಜ್ಜ ನುಣ್ಣಗೆ ಸಣ್ಣಗೆ ಕಡೆ ಒಂದು ನೋಡೊಂದೇನು ಸಣ್ಣ ಆಯಿನಾತ್ ಕೈಪೆಡ್ಡೆ ಒಂದು ತುಲೆ ಬೆಲ್ಲ ಆಪ್ಷನಲ್ ಯಾನ್ ಯೂಸ್ ಮಲ್ತಿನ ಪೈನಾಪಲ್ ಮಸ್ತ್ ಸ್ವೀಟ್ ಉಂಡು ಅಂಚಾದ ಯಾನ್ ಬೆಲ್ಲ ಪಾಡುಜ್ಜಿ ಒಂತೆ ಪುಲಿ ಇತ್ತನ್ನ ಕಡೆನಾಗನೇ ಬೆಲ್ಲನ ಪಾಡೊನ್ಲೆ ಆತೆ ಬೆಲ್ಲ ಯಾ ಉಂಡು ತುಲೆ ಸಣ್ಣ ಕಡೆ ಒಂದೇ ಇತ್ತೆ ಕಡೆ ದಿನ ಮಸಾಲನ ಚಾಪ್ ಮಲ್ತದೀತಿನ ಪೈನಾಪಲ್ಗೆ ಆ್ಯಡ್ ಮಲ್ತಂದುಲ್ಲೆ ಕಲರ್ ತುಲೆ ಫ್ರೆಂಡ್ಸ್ ಸಕ್ಕತ್ತುಂಡತೆ ಇತ್ತೆ ಆ ಮಿಕ್ಸಿ ಜಾರಿಗೆ ನೀರು ಪಾಡ್ದು ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಲ್ತೊಂದುಲ್ಲೆ ಸಪೋಸ್ ಬೆಚ್ಚ ನೀರು ಪರ್ಪಿನಗಲ ಅಂದಾಂಡ ಬೆಚ್ಚ ನೀರು ಚಪಾತಿನವೇನೆ ಪಾಡೊನ್ಲೆ ಫ್ರೆಂಡ್ಸ್ ಶೀತ ಹಾಪುಂಡು ಕೆಲವರೆಗೆ ಮಾತ ಇತ್ತಂಡ ರುಚಿಕ ಬೋಡಾಯಿನಾತು ಉಪ್ಪು ದಯಪಂಡ ಒಂದೇನು ಕೊತ್ಪ ಉಜ್ಜಾತ ಕೈಪುನು ಅಂಚಾದು ಯಾನ್ ಪನ್ನಿ ಕರೆಕ್ಟ್ ಅದೊಂಜಿ ಮಿಕ್ಸ್ ಕನ್ಸಿಸ್ಟೆನ್ಸಿಲ ಚೆಕ್ ಮಲ್ಪ್ಲೆ ಫ್ರೆಂಡ್ಸ್ ಒಂದು ನುಪ್ಪುದೊಟ್ಟುಗು ಮಸ್ತ್ ಎಡ್ಡೆ ಹಾಪುಂಡು ರೈಸ್ದ ಒಟ್ಟುಗು ಮಸ್ತ್ ಎಡ್ಡೆ ಆಯ್ನ ಒಂಜಿ ಕಾಂಬಿನೇಷನ್ ಈ ತಾಂಡ ಒಂದು ರೆಡಿ ಆ್ಯಂಡ್ ಆಲ್ಮೋಸ್ಟ್ ನೆಕ್ಕೊಂಜಿ ಒಗ್ಗರಣೆ ಕೊರ್ಕ ಒಗ್ಗರಣೆಲ್ಲ ಕೆಲವೇರು ಆಪ್ಷನಲ್ ಕೆಲವೇರು ಪಾಡುವೇರು ಕೆಲವೇರು ಪಾಡು ಜಿರಾಂಡ ಯಾನ್ ಪಾಡೊಂದುಲ್ಲೆ ಮುಲ್ಪ ಬೆಚ್ಚಾತಿನ ಪ್ಯಾನಿಗೆ ರೆಡ್ ಟೇಬಲ್ ಸ್ಪೂನ್ ಕೊಕೊನಟ್ ಆಯಿಲ್ ತಾರಾಯಿದ ಎಣ್ಣೆ ಪರ್ಟಿಕ್ಯುಲರ್ ಅದು ಯಾನ್ ಮೆನ್ಷನ್ ಮಲ್ತಂದುಲ್ಲೆ ಫ್ರೆಂಡ್ಸ್ ತಾರಾಯಿದ ಎಣ್ಣೆ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಒಂಜಿ ಟೇಬಲ್ ಸ್ಪೂನ್ ಸಾಸಿವೆ ಒಂಜಿ ಟೇಬಲ್ ಸ್ಪೂನ್ ಉರ್ದಬೇಳೆ ಸಾಸಿವೆ ಚಟಪಟ ಪಂಡಿ ಬೊಕ್ಕ ಉರ್ದಬೇಳೆ ಪಾಡಿಯೆ
ರೆಡ್ ಘಾಟಿ ಮುಂಚಿನ ಪೊಲ್ತುದು ಪಾಡೊಂದುಲ್ಲೆ. ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್. ಎಸ್, ಒಗ್ಗರಣೆ ಆಲ್ಮೋಸ್ಟ್ ರೆಡಿ ಆಂಡ್ ಉಂದೆನ್ ಎಂಕಲ್ ಕೈಪದ ಮಿತ್ತ ಪಾಡಿಸತ್ತಿಗೆ ಎಂಕಲ್ನ ಪೈನಾಪಲ್ ಸಾಸಿವೆ ರೆಡಿ ಟು ಸರ್ವ್. ಎಸ್, ಸೂಪರ್ಬ್. ಪರ್ಫೆಕ್ಟ್ ಆಯಿನ ಒಂಜಿ ಸೈಡ್ ಡಿಶ್. ಸ್ಪೈಸಿ, ಸ್ವೀಟ್, ಟ್ಯಾಂಗಿ ಪೂರ ಕಾಂಬಿನೇಷನ್ ಉಂದು. ಐಮ್ ಶ್ಯೂರ್ ನಿಗಲೆಗ್ ಇಷ್ಟ ಆಪುಂಡು ಎನ್ನದೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್. ಆಯ್ನಾತ್ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಿಗೆ ಶೇರ್ ಮಲ್ತದು. ಕಮೆಂಟ್ ಸೆಕ್ಷನ್ ಎಂಚ ಆಂಡ ಪಂಡದ ಮಾತ್ರ ತೆರಿಪಾಲೆ ನಿಗಲ ಕಮೆಂಟ್ಸ್ ಎಂಕ ಇನ್ಸ್ಪಿರೇಷನ್. ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸನ್ನು ನಿಗಲೊಟ್ಟಿಗೆ ಶೇರ್ ಮಲ್ಪರೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.